ನಿಂಗೆ ಮಾತ್ರೆಗಳ ಮ್ಯಾಂಗ್ಳೂರು ಲಕ್ಷಣ ಕಿಚನ್ಗೆ ಮಾತ್ರೆಗಳ ಸ್ವಾಗತ. ಇನ್ನು ನಮ್ಮ ಫ್ರೈಡೆ ಅಂಚೆ ಪೂರ ದೇವರನ್ನ ಪೂರ ಪೂಜೆ ಆಯ್ತು. ದೇವರ ಪುರಂದು ಬಂತದ್ದು ಇತ್ತು. ನಾನು ಚಾಪಾರ್ಡಾತ್ರಿ ಎಂಟರ ಸುಮಾರು ಅಂಡು ಅಂಚೆ ಅಂಚೆ ಆಯ್ತು. ನಾನು ಚಾಪಾರ್ದ ಅವಳಾತ್ರಿ ಎಂಗ್ಲ ತುಲೆಗೆ ಎಂಗ್ಲ ಬುಲ್ಲಿ ಅಕ್ಕಂತ ತುಲೆಗೆ ಎಂಗ್ಲ ಬುಲ್ಲಿ ಅಕ್ಕಂತ ತುಲೆ ಹಿಂದೆ ತುಚ್ಪವೆ ಹಿಂದೆ ಕುಳ್ದುಂತುಲಿ ಇಂಗ್ಲ ಬುಲ್ಲಿ ಅಕ್ಕ ಸ್ವಲ್ಪ ಜಿಪ್ಪುಂಡು ಬ್ಯಾಗದ ಅವೇನು ಹೋಯ್ತು ಒಂದಿತ್ತು ಆಯ್ತು. ಉಲಾಯ್ದು ಮೆಲ್ಲ ದೆಪ್ಪುನ ಏನು ಆಯ್ನ ಜಿಪ್ಪುನ ದೆಪ್ಪುನಿ ಆಯ್ತು. ಉಲಾಯ್ದು ಸಾಮಾನು ಪುರ ದೆಪ್ಪೆರ ತೂಪುನಿ ಅಂಚಿತೆ ಕಡೆ ಹೋಯ್ತು ಒಂದಿತ್ತು ಆಯ್ಕೆ ಅನ್ನಿಕ್ಲ ಸಜ್ಜಿಪದ ಆಯ್ತು ಉಂಟು ಇದು ಯಾನು ಮುಟ್ಪೋಲೆ ನಾನು ಅಂಚಿ ಪೊಯ್ಸತ್ತಿಗೆ ಪಾಡು ಅಂಚನೆ. ಸೊ ಗೈಸ್ ಎನಿಕ್ಲೆ ಪುರ ಏರೆ ಪುರ ಈ ಎನ್ನಲ್ಲಿಯವಲಾಗ ಇಷ್ಟ ಅನ್ನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಓಕೆ. ಹೊಸತ್ತಾದ ಏರ್ತು ಒಂದಿಲ್ಲರ ಸಬ್ಸ್ಕ್ರೈಬ್ ಮಂತದ ಉಲಾಗನ್ನು ಕಂಟಿನ್ಯೂ ಅನ್ಪ್ಲೆ ಓಕೆ. ತೂಕ ಇಂಥ ಉಲಾಗ ಎಂಚ ಪೋಪುನು ಪಣದು ತೂಕ ನಮ್ಮ ಇದು ತುಳು ತುದೆ ಜಿಪ್ಪು ಬರೋ ದೆಪ್ಪುಂತುಡು ಮೆಲ್ಲ ನಾಡು ಜಿಪ್ಪು ತುಲೆ ಮೆಲ್ಲ ನಾಡು ನಾನು ವೀಡಿಯೋ ಮಂತದ ಅಂಚೆ ಬಡೆ ಗುಂತು ನಾನು ಮೆಲ್ಲ ಅಂಚೆ ಹೋದಾನೆ ಮೆಲ್ಲ ತೂಪುನು ಬೇಲು ತುಲೆ ಗಡೆಗೆ ಏನಂತೂ ಮೆಲ್ಲಡೆಗೆ ಬಂದು ಬಂತೀನಿ ಕುಲೋನಿ ಮನೆ ಕಂಡೆ ಜಿಪ್ಪು ಬರೆ ಇಪ್ಪುಂಟು ಜಿಪ್ಪು ಇಪ್ಪು ಹರಿ ಜೋರು ಆತಂದವು ಏನು ಕೈಟ್ ಬೆಲ್ಲ ಒಯ್ಪುನು ಒಯ್ತದ ಬೊಕ್ಕ ಬೆಲ್ಲಿ ತಾನೆ ಒಯ್ಪುಂದ ಈಗ ಲಕ್ ಮುಂದೆ ಬೆಲ್ಲಿ ಪೂರ್ಣ ಮಾತ್ರ ಗಿಡ ಬರ್ತೀನಿ ಕಸರತ್ತೆ ಭಾರಿ ಜೋರು ಆತ ನಾವು ಪರ್ಲು ಆಡೋಡಾಗಿದ್ದ ರಡ್ಡಾಯ್ಕು ದಾನೆ ಕನ್ನದಲ್ಲಿಗೆ ಕನ್ನದಲ್ಲೇ ಓ ಕನ್ನದಲ್ಲೇ ಗೆಲ್ದಂತಿಲ್ಲ ಬಿಲ್ಲಿ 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 ಇಲ್ಲ ಬಿಲ್ಲಿ ಹಲ್ವ ಪೂರ ಕಟ್ಟಿಂಗಾನೆ ಅಂತ ಬೇಕರಿಗೆ ಬೈದೆ ಅಂಚ ಬಿಲ್ಲಿ ಬೇಕರಿದ್ದು ಹಲ್ವ ಪೂರ ಕಟ್ ಮಾಡ್ತದ್ದು ಮತ್ತು ಇನ್ನೊಂದೆಲ್ಲ ವಾಡ್ರು ಬೇಕು ಅವಳು ಇಂಚ ಮುಲ್ಪ ಮಾರಿಯಾರ. ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ನೆಕ್ಸ್ಟ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲ ಗೈಸ್. ದಾದ ಪಂಡ ಇನ್ನೇ ಅಂತ ಬಲ್ಪಿಗೆ ಒರ್ಮ ಗಂಟೆಗೆ ಬೇಕರಿಗೆ ಬೈದೀನಿ ಬೇಲೆ ಬೇಕರದ ಬೇಲೆ ಪಂಡ ಒಂಜಿ ವಾಡ್ರ್ ಇತ್ತು ಕೊರಿಯರ ಅಂಚೆ ಇಂಗ್ಲ ವಾಡ್ರದಕ್ಕೆ ಬೈದೀನಿ ಒಂಜಿ ಬಜ್ಜದ ವಾಡ್ರ್ ಇತ್ತು ಅಂಚ ಇಂಕ್ಲ ಅವೇ ಪೂರ ಬೇಲೆ ಪೂರ ಆದು ಬಿಲ್ಲು ಪೂರ ಮನ್ಪೆರ ಇರ್ತದೆ ಅಂಚೆ ಪೂರ ಬಿಲ್ಲು ಪೂರ ಆದು ಅಂಚೆ ಪೂರ ಬಲ್ಪಿಗೆ ಬೈದನಿ ಅಂಚೆ ಪೂರ ಬಲ್ಪಿಗೆ ಬೇಲೆ. ಸೊ ಗೈಸ್ ಬರ್ಸ ಇನ್ನು ಜೋಕ್ಲೆ ರಜೆ ಖುಷನ್ಲ ಯಾಕಂಡು ಎಕ್ಸಾಮ್ಲು ಉಂಡು ಒಂಚಿ ಇಂಚಿಡ್ದು ಎಕ್ಸಾಮ್ಗೆ ಓದುವನ ಶಾಲೆ ಪೊಂಡು ಒಂಚೂರು ಅನ್ನೆಲ್ಲ ಓದ್ವೇರಿ ಇಲ್ಲಲ್ಲ ಓದ್ವೇರಿ ಇಲ್ಲ ದಾಲ ಓದಿದ್ದೀರಿ ಇಂಚ ಇಲ್ಲಲ್ಲ ಓಲೆಜ್ಜಿ ಓದುನ ರಜ್ಜಿ ದಾಲೆಜ್ಜಿ ಇಂಚ ಇನ್ನೆಂಚೂರು ನಮಗೆ ಕೊಂಚೂರು ಕಕ್ಕುನಾಗೆ ಹೊರ ಕಕ್ಕದೆ ಮಲ್ಲದಲೆಜ್ಜಿ ದೋಪರ ಜವಂತ ದೋಪರ ಮಂತ ಕುಂತ ನಾನು ಓದರೆ ಪನ್ಪದ ಏಕೆ ಅಂತ ಇಂಚ. ಸೊ ತುಕ ನಾನು ಚಾಪರಡತ್ರ ಪೋಯ್ ತುಕ ಚಾಪರ್ನ ಕಂಟಿನ್ಯೂ ಮನ್ಪೇನಿಕ್ಲಿ ಎಂಗ್ಲಿ ಚಾಪರ ಒಂದಿಲ್ಲ ಅಂದ್ರೆ ನಾನು ಪೂರ ಮುಗಿದ ಅಂದೆ ಸೇಮ್ ಹೆಂಗೆ ಕಿತ್ತೇನೆ ಪೈನಿಕ್ಲು ಶಾರ್ ಅಂತಾರೆ ಆಯ್ ಮನಸ್ ಬಂತು ಒಂದಿರ್ಲಿ ಆಯ್ಗ ಪಂಡದ ಕಕ್ಕು ನಂದೆ ಅನು ಎಂತ ಮನಸ್ ಅನ್ನಿ ಅವಿತ್ತಿನ ಚೀಪೆ ಇನ್ನೇನು ಪೂರ ತಿಂದದು ಸ್ಟಾರ್ಟ್ ಆತಿ ಪುರ್ಲಾಕ್ಕದನು ಅಂಚಿತ ಚೂರು ಕಕ್ಕೊಂಡು ಚೂರು ಮರ್ದಿಗೆ ಹೋದಾರ್ಪ ಅಂದು ಅಂಚೆ ಸೇಮಿಗೆ ಮಲ್ತದೆ ಅಂದರೆ ಸೇಮಿಗೆ ಹಾಂ ಇಂಚೆ ಸೇಮಿಗೆ ಮಲ್ತೀನಿ ಅವು ಯಾಕಡೆ ತಿನ್ನೋ ರಾಯ್ಜೆ ಬರ್ತಾನೆ ಅವಳು ಇತ್ತಾರೆ ಇದು ತಿನ್ನಾಗಲ್ಲ ನೆನಪಾಯಿ ಇತ್ತೆ ಅರ್ಧ ತಿಂದ ಇವಾಗ ನೆನಪಾಯಿ ನಿಗಳಿಗೆ ಶೇರ್ ಮಾಡ್ಬೇಕು ಸೊ ತೂಕ ಬಕ್ಕ ಕಂಟಿನ್ಯೂ ಅನ್ಪುಗ ಏನು ಮರ್ದದಡೆ ಬತ್ತೆ ಕ್ಲಿನಿಕ್ಗೆ ಮುಪ್ಪನೆ ಮಾರಣ ಬೇರೆ ಮಾಡೋದು ಅಂಜಡೆಗೆ ಬರ್ತದೆ ನನಗಿತ್ತು ಅವಳು ಕ್ಲಿನಿಕ್ ಮರ್ದು ತಂದ್ರೆ ಬತ್ತೆ ಹಾಗೆ ಮರ್ದಿಗೆ ಬೋದು ಬರ್ತೀನಿ ಹಾಗೆ ನಾನು ಇಂಚ ತುಲಿ ಮುಳ್ಳಿ ಹುಲ್ಲಿ ಮುಳ್ಳಿ ಅಂಚಿತ ಮರ್ದಿಗೆ ಪೋದು ಬತ್ತ ನನಗೆ ಮೀನ ಪಸಂದು ಬತ್ತೆ ಬಂಗುಡೆ ಆತ ಎಡ್ಡೆಜ್ಜಿ ಇತ್ತೆ ಮುಪ್ಪತ್ತುನಾಗ ದಾಲ್ ಎಡ್ಡೆಜ್ಜಿ ಮೀನು ಯಾಕಂದ್ರೆ ಅಂಬಿ ಮೀನು ಬೋಡು ಒಂದು ಹಾಗೆ ತಿನ್ನೋದು ತುಲಿ ಅನ್ಪೊಚ್ಚಿ ಅಂಚೆ ಮಲ್ಪೊಚ್ಚಿ ಕೆತ್ತಿ ತುಂಬ ಬೈದಿನ ಒಂಜಿ ಕ್ವಶನ್ ಕೆತ್ತಿ ತುಂಬ ಬೈದಿನ ಕೋರಿ ತುಂಬ ಬೈದಿನ ಆನ್ಸರ್ ಕಮೆಂಟ್ ಚೂಸ್ ಮಾಡಿ ಆಯ್ ಒಂಜಿ ಕ್ವಶನ್ ಕೇಂಡಿ ಕೆತ್ತಿ ತುಂಬ ಬೈದನ್ನ ಕೋರಿ ತುಂಬ ಬೈದನ್ಯ ಅಂದು
ನಿಕ್ ಆನ್ಸರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎಂಚಿನಂದು ತುಕ ನಾನೈತೆ ಮೀನ್ದ ಕಚ್ಚಿಪ್ ಮನ್ಪಿರೋಂಡೆಗ್ ದುಮ್ಮೊಂಚೂರು ಪೋಯರೋಂಡೆಗ್ ಬೇತೆ ಇಂಚಿ ತಾಯಿಗೆ ಒಂಚೂರು ಮರ್ದು ಕೊರ್ದು ಬೊಕ್ಕ ಬಿದ್ದಾಡ್ಗ ನಿನ್ನ ಬಾಯಡ್ ಜುಂಬು ಇಂದ ನನ್ನ ಮರ್ದು ಬರಿಯಾರಂಡ ಇಲ್ಲೇ ಬಾರದಲ್ಕ ಇಂದು ಬಾಯಿಗೆ ಬಾರ್ದು ಜುಂಬು ಇಂದ ನಾನು అవును ఈ పారు ఎబ్బా ಒಂದು ಚಾಕ್ಲೇಟಾ ಅಂದು ಜೊತೆ ಒಂದು ಮಗ ಲಕ್ಕಲೆ ಬರ್ಲಿ ಲಕ್ ಡೈರಿ ಮಿಲ್ಕ್ ಬಂದಿತ್ತು ಬಕ್ಕನಪ್ಪ ಲಕ್ ಒಂದೆರಡು ಲಕ್ ತುಲೆ ಮರ್ದು ಬರ ರೆಂಚಿನ ಪೂರ ಕಮ್ದು ತುಲೇನ ఆయన ಬಾಯ್ಡು ಬಾರ್ದು ಕಾಲು ಜುಂಬೇರ ನೀರು ಬಾರಿದ್ದು ಚೀಪೆ ಬಾಯ್ಗಾಡು ಪಾಡು ಬಾಯ್ಗಾಡು ಚಾಕ್ಲೇಟ್ ಬಂತು ಡೈರಿ ಮಿಲ್ಕ್ ನಿಂಗೊಚ್ಚಿ ಜುಂಬು ಬಾಯ್ಡು ಬಾರ್ದು ನೀರು ನೀರಿಜ್ಜಿ ಅವು ಬೊಕ್ಕ ಪೋಯಕ್ಕ ಆರೆಂಜಿ ಆರೆಂಜಾ ಬಾಡು ಜುಂಬು ಅದಾಲ ಅಪ್ಪುಜ ಎಂಚ ಬರದಾಯ ಅನ್ಪನೆ ಮುಸುಂಟು ಅದು ಬರ್ತದು ಎಕ್ಕಲ ಅಂದ್ರೆ ಮೂಲ ಬರ್ತದು ಲಕ್ಕ ದಾದ ಅನ್ಕೊಂಡು ನಾನು ಐಕನ್ ಚೂರು ಡವ್ ಮೀನು ಪರಿಮಳ ಹಾಕ್ನೋದು ಅಂದುಲಾಗೆ ಆಮೇಲೆ ಅಲ್ಲಿ ಬರ್ತೀನಿ ಅವು ಲಕ್ಕ ಬೇ ಅಂಚ ಸೊ ತೂಕ ಎನಿಕ್ಲೆಗ್ ಮರ್ದು ಬೋದು ಮರ್ದು ಕೊರ್ಲಿ ಮರ್ದು ಪರಿಯರ ಭಾರಿ ಬಂಗ ಮರ್ದಾನ ಮಾತಾಡಲ್ಲ ಪರ್ಪೆ ಮರ್ದು ಬರ್ಪಿಚ್ಚಿ ಖುಷಿರ ಹೋದಾದ ಬೆಲ್ಲಿ ದಾನೆ ಬಲ ವಿಸಿಲ್ ಬಂದನ್ ಪದ ಒಂಜೇಲು ಆಜಿ ವಿಸಿಲ್ ಬಂದ್ ಮನ್ಪವ ಎಂತ 10 ನಿಮಿಷ ಬರ್ಪೆ ಸೊ ಗೈಸ್ ತುಕ ಬೊಕ್ಕ ತಿಕ್ಕು ನಿಕ್ಲೆಗೆ ಬೊಕ್ಕ ಕಂಟಿನ್ಯೂ ಮಲ್ಪೆ ಆಯ್ತು ಇದು ಪುಚ್ಚೆಲ್ಲ ಜೇದುಂಟುಲ್ಲ ಪುಚ್ಚೆಲ್ಲ ವಿಡಿಯೋ ಸೊ ಗೈಸ್ ವಿಡಿಯೋನ ಕಂಟಿನ್ಯೂ ಮಾಡ್ತಾರೆ ಆಯ್ತು ಒಂಚೂರು ಹುಷಾರಿಜ್ಜ ಆಂಡು ಅಂತಾರ ಯಾಕಡೆ ಆಗಿ ತೆಂಕ್ ಸ್ಟಾರ್ಟ್ ಆನಂಚ ಅಡಿಗೆ ವೀಡಿಯೋನ ಏನು ಮನ್ಪುಗ ಅಂದಿಲ್ಲ ಎಂಕಲ್ಲ ಪುಚ್ಚು ಜೇದುಂಟುಲ್ಲ ಎಂಚ ಜೇದುಂಟುಲ್ಲ ಸೊ ತುಕ ನಿಕ್ಲೆಗೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಇಂತ ಈ ವ್ಲಾಗ್ ಅನೀತೆ ಇದಕ್ಕೆ ಏನು ಮಂತಂದಿಲ್ಲ ಸೊ ನಿಕ್ಲೆ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂತ ಓಕೆ ಟೇಕ್ ಕೇರ್ ಬಾಯ್ ಗುಡ್ ನೈಟ್